ಚಾನಲ್ ಯಾನ್ ಪಾತೆರ್ನಕ್ಕೆ ಏನಂದು ಯಾನ್ ಕುಡ್ಲಡುಲ್ಲ ಪಂಡ ಮೂಳು ರೈಲ್ವೆ ಸ್ಟಾಪ್ ಉಂಡತೆ ಮೂಳುಳ್ಳೆ ಎನ್ನ ಅಕ್ಕಗೆ ವೆಯ್ಟಿಂಗ್ ದಾದ ಪಂಡ ಇನಿ ಅಕ್ಕಲ ಯಾನ್ಲ ಏನ ಮೆಗ್ದಿಲ್ಲ 3 ಜನ ಫಾರಮ್ ಮಾಲ್ಗೆ ಹೋದಿಲ್ಲ ಎಂಕವು ಏನು ಎಕಡೋರ ವೀಡಿಯೋ ಮಲ್ತೆ ಮಸ್ತ್ ಪಾತೆರ್ದಾಯ್ತು ಅವು ದಾದ ಅನ್ಪಂಡ ನಮ್ಮ ವೆಹಿಕಲ್ದ ಸೌಂಡ್ ಮಾತಾಡತ್ತೆ ಏನ ವಾಯ್ಸ್ ಬೈದಿನಿ ಇಜ್ಜಿ ವೀಡಿಯೋಡು ಅಂಚೆ ಚೂರು ಜೋರು ಪಾತೆರಂದಿಲ್ಲ ಎಸಿಗೆಲ್ಲ ಒಂದುಂಡು ಏರಣ ತೂಪೇರದನ್ನ ಬಸ್ ಮಾತ ಪೋಂದುಂಡತೆ ಅಂಚಿ ಇಂಚಿ ಎಸಿಗೆಲ್ಲ ಜೋರು ಪಾತೆರ್ರೆ ದಾದ ಗೊತ್ತುಂಡೆ ಇನಿ ಮೆಗ್ದಿ ಬೈದಲ್ಲ ಅಕ್ಕನಡೆ ಕಾಲೇಜ್ ದಡೆ ಪಂಡ ಅಲ್ಲಿ ಇಲ್ಲಲೇ ಉಪ್ಪುಂಡು ರಜೆಟ್ ಪಿದೆ ಓಡೆಲ್ಲ ಪೋಪು ಚಾಲ ಅಲ್ಲಿಗಿದ್ದ ಸ್ಕೂಲು ರಜೆ ಅಂಚ ಅಕ್ಕಲ್ಲೇ ತಂದು ಬೈದಲ್ಲ ಸೂರತ್ ಕಲ್ಲೇ ತಂದು ಬೈದಾರಲ್ಲ ಕಾಲೇಜಿಗೆ ಅಂಚ ಅಲ್ಲಿಗೆ ಪಿದೆ ಮತ್ತು ಅಂಚ ಪೋದು ಫಾರಮ್ ಬಾಲ್ ಅಂಚ ಮತ್ತೆ ಪೋದು ಗೊತ್ತು ಜತೆ ಅಂಚ ಇದೇಂಜಿ ಪಿದೆ ಇಲ್ಲೇ ತಂದು ಬರ್ಕ ಅಂದ್ರೆ ತಂದು ಬೈದಲ್ಲ ಅಂಚ 3 ಜನ ಎಲ್ಲ ಪೋಯಿ ಬಂದಿತ್ತ ಮೂರನೇ ಇಂಚ ಮನೋದಿಲ್ಲ ಈ ಪೋಯಿ ಇಂದು ಅಲ್ಲಿಗೆ ಬಿಸಿ ಇತ್ತಂಡು ವರ್ಕ್ ಪೂರ ಇತ್ತು ಅಕ್ಕಾಗ ಅಂಚ ಇನ್ನಿ ಬರ್ಪ ಬಂದಿತ್ತಲ್ಲ ಅಂಚ ಅಕ್ಕಳು ಬರೋಂಗಿಲ್ಲೇರು ಯಾಕಂದ್ರೆ 2 ಗಂಟೆ ಬರ್ರೆ ಬಂತಲ್ಲ 2 ಗಂಟೆ ಬರ್ರೆ ಬಂದ ಅಲ್ಲಿಗೆ ಪಿದರ್ದು ಪುರಾಣಗ ವನಸ್ ಪುರಾಣ ಲೇಟ್ ಅನ್ಗೆ ಅಂಚ ಇತ್ತೆ ಬರೋಂಗಿಲ್ಲೇರು ಯಾಲ್ ಅಂಚೇನಿ 2 ಗಂಟೆ ಬೈಜಿ 2:30 ಗಂಟೆ ಬರ್ತೀನಿ ನಂಗೆ ಗೊತ್ತಿತ್ತು ನಾಲ್ಕು ಲೇಟ್ ಆಫ್ ಬಣ್ಣಗ ಅಂದು ಅಂಚ ಬೊಕ್ಕ ಈತ ದಿನ ವ್ಲಾಗ್ ಇಜ್ಜಂದ ಕಾರಣ ಇನ್ನು ಫೋನ್ ಸ್ಪೇಸ್ ಇಜ್ಜಿ ಬೊಕ್ಕ ಮೂರನೇ ಕೆಲವು ಬೋಡಿತ್ತಿನ ವೀಡಿಯೋಸ್ಲ ಪೂರ ಡಿಲ್ಟ್ ಬಂತದೆ ಪಣ ವ್ಲಾಗ್ ಮನ್ಪರೆ ಬೋಡೋದು ಪೂರ ಡಿಲ್ಟ್ ಬಂತೈತೆ ಚೂರು ಸ್ಪೇಸ್ ಓಕೆ ಬೊಕ್ಕ ಹ್ಯಾಂಗ್ ಆಪ್ ಫೋನು ಜಸ್ಟ್ ಸೆಟ್ ಹಾಕಿದ್ಜಿ ಹ್ಯಾಂಗ್ ಆಪುಡು ಬೊಕ್ಕ ಅವಳು ಕಲೆ ಬೂರ್ದುಂಡು ಪಣ ಇತ್ತೆನ ಎಲ್ಲೆನ ಹಾಲಾಪ್ನ ಕಂಡು ಫೋನು ಐಕ್ ಪೋಡದು ಎಂಕ್ ವ್ಲಾಗ್ ಮನ್ಪೇರ್ನೆ ಒಂದು ಇಜ್ಜಿದೆ ಪಂಡ ಪೋಡಿಗೆ ಆಪ್ನು ಒಲ ಫೋನ್ ಹಾಲ ಅಂಡ ಬಂದು ಬೊಕ್ಕ ಇತ್ತೆ ಇಂಕೊಂಜಿ ಪಂಡ ಇಂಕೊಂಜಿ ಹ್ಯಾಪಿ ಪಂಡ ಅಕ್ಕನಕ್ಕನೊಟ್ಟಿಗೆ ಪೋಪು ಪಂಡ ಮಸ್ತ್ ಇಷ್ಟ ಅಕ್ಕನೊಟ್ಟಿಗೆ ಅಲ್ಲೊಟ್ಟಿಗೆ ಏ ಪಂಡಲ್ಲ ಹೊರ ಪೋಪುನಿ ಅಂಚ ಮಸ್ತ್ ಖುಷಿ ಆಪುಂಡು ಕೋಯರೆ ಐಕ್ ಪೋಡದೊಂಜಿ ವ್ಲಾಗ್ ಮನ್ಪುಂಡು ಜಾಲಿ ಇಪ್ಪುಂಡು ಪಂಡ ಎಂಕಿ ಮುಜ್ಜನ್ನತೆ ಎನ್ನ ಹಸ್ಬೆಂಡಕ್ಕೆ ಬರ್ಪರ ಅಂದು ಅಕ್ಕ ಪಂದಿತ್ತಲ್ಲ ಲೆಪ್ಪುಲಾದ ಬಟ್ ಆರು ಬರ್ಪುಜಿ ಪಂಡೇರು ಯಾನ್ ಬರ್ಪುಜಿ ನಿಕ್ಲೆ ಪೋದ್ ಬಲ್ಲೆ ಪಂಡೇರು ಅರ್ಧ ಜೆತ್ತುಪ್ಪೇರು ಮಧ್ಯಾಹ್ನ ಒನಸಾದೆ ಯಾಲ ಒನಸಾದೆ ಬೈದಿನಿ ಅಂಚ ಬೈಜ್ಜೇರು ತೂಕ ಬತ್ತೆಕ್ಕ ನಿಕ್ಲೆಗೆ ಅಂತ ತೂಪ ಬೇಕಲೇನೆ ಏನ ಮೆಗ್ದಿಲ್ಲ ಅಕ್ಕಲ್ಲ ಅಕ್ಕನ ತೂದುಪ್ಪಾರು ವ್ಲಾಗ್ಡ ಮೆಗ್ದಿಲ್ಲ ತೂದುಪ್ಪಾರು ಅಕ್ಕ ಪೊಯ್ಸಲ್ಲಿ ಹೊರಡೆ ತಂದು ಪೋದಿತ್ತಲ್ಲ ಮಾಲ್ಗೆ ನಾನು ಮೂಲ ವ್ಲಾಗ್ ಬಂದಿತ್ತೆ ನಾವು ವ್ಲಾಗ್ ಸಿಟಿ ಸೆಂಟರ್ದ ವ್ಲಾಗ್ ಬಂದಿತ್ತೆ ಗೊತ್ತಾಂಡೆ ಸೊ ಇತ್ತಕ್ಕಲು ಬರೋಡಾತ್ರೆ ಬೈಜ್ಜೇರು ಲೇಟ್ ಆಂಡ್ ಮಸ್ತ್ ಲೇಟ್ ಆಂಡ್ ಅಕ್ಕಲು ಮುಳ್ಪರ್ದು ಪಿರ ಆಲೈನ್ ಬುಡಿಯರ ಪೋಪಲ್ಲ ಅಕ್ಕ ಅಲ್ಲಿ ಬತ್ತು 3 ದಿನ ಅಂಡ್ ಮೆಗ್ದಿ ಅಂಚ ಆಲೈನ್ ಉಪ್ಪಿನಂಗಡಿ ಬುಡ್ರೆ ಪೋಪಲ್ಲ ಅಂಚ ಏನ ಅಕ್ಕಲ ಮೆಗ್ದಿಲ್ಲ ಬತ್ತೇರು ಮುಕ್ಕಳು ನನ್ನ ಅಲ್ಪ ಉಂತಾರೆ ಅಂದು ಮೂಲ್ ಜೈದಿನಿ ಮಾರ್ರ ಈಂದೆತ್ತೈತೆ ಯಾನ ಅವಳು ಕಾತು ಬಾಕಿ ತುಳಗೆ 2 ಜನ ಕೊಡೆ ಪಾದ ಪಂಡ ಎಂಕ್ ದೊಂಬುದಾಗೋಜಿ ಮುಕ್ಕಳೆ ಮಾತ್ರ ದೊಂಬುದಾಗೋಡಿ 2 ಜನಕ್ಕೆ ಯಾನ್ ಖರ್ಚೋಡದು ದೊಂಬುಡು ಫಾರಮ್ ಮಾಲ್ ರೀಚ್ ಆಯ ಏನಕ್ಕಲ್ಲ ಮೆಗ್ದಿನ ಎನ್ನ ಫೋನು ಎಂಕ್ ಡೌಟ್ ಉಂದು ಹ್ಯಾಂಗ್ ಆವೊಂದುಂಡು ದಯಪಂಡ ಎನ್ನ ಲಿಪ್ಸಿಂಗ್ ಅಂಚಿಂಚ ಆವೊಂದುಂಡು ವೀಡಿಯೋಡು ಪೂರ ನಾನು ವೀಡಿಯೋ ಒಂಜಿ ಮಲ್ತಿರ ತುಯ್ಯೈತೆ ದಾಳ ಮಲ್ಪೆರ ಅಬ್ಜಿ ಫಸ್ಟ್ ವೀಡಿಯೋ ಎನ್ನ ಲಿಪ್ಸಿಂಗ್ ಅಂಚಿಂಚಿ ಉಂಡು ಸೊ ಐನೆ ಪಾಡು ದಾಳ ಮನ್ಪೆರ ಅಬ್ಜಿ ಪಿರ ಇನ್ನು ಮನ್ಪೆರ ಅಬ್ಜಿ ವೀಡಿಯೋ ಇಂಕ ಇನ್ನು ಅಲ್ಲಿ ದದನ ಮಂದೊಂದುಲ್ಲ ಅಲ್ಲಿ ಚಪ್ಪಲ್ಗೆ ದದನ ದಾದಾಂಡು ದಾದಂದೆ ಚಪ್ಪಲ್ದು ದದನ ಗೊಬ್ಬಂತ ಓಯ್ ಅಮೇಕ ಚಪ್ಪಲ್ದು ದದನ ಗೊಬ್ಬಂದಿತ್ತ ಪೋಯ್ತೇನೆ ಬ್ಯಾಗ್ ಚಕ್ಕಂಡು ಬೇರಾಗಲ್ಲ ಬ್ಯಾಗ್ ದಾಲೇಜಿ ಮಾತ್ರ ಕೋಟೆ ಒಂಜಿ ಒಂದು ಪ್ಯಾಂಟ್ ಉಂಡಾವು ಅಕ್ಕ ಕೊರ್ಪಣ ಉಪ್ಪುರ ಉಂಡು ಮಾತ ಬುಡ್ಪಾವಿರ ಅಂದು ಪೊಯ್ ನಾನು ಏಸಿ ಇತ್ತ ದೊಂಬುಡು ಸೈತಿದ್ದ ನಾನು ಏಸಿಡು ತುಳೆಗೆ 2 ಜನ ಬಿಡ್ದು ಹೊರ್ಲುದಿಲ್ಲ 2 ಜನ ರಂಗೋಲಿ ಬಿಡ್ಪ ಅಂದಿಲ್ಲ ಅಲ್ಲಿ ಮೇಲೆ ಚಿಂಗಮ್ಮ ಪ್ಯಾಂಟ್ ಕಂಟುದು ಅಂಚ ಆಂಡ ಆಮ್ಯಾಕ ರಂಗೋಲಿ ಬಿಡ್ಪದ ಆಂಡ ತುಳೆ ಫಾರಮ್ ಅಲ್ಲ ಹೀರೆ ಕಟ್ಟುವಂತಲ್ಲ ಕೇಸ್ ಮಾಡಲಿ ಎಲ್ಲ ವಿತ್ ಅಲ್ಲ ಚಿಂಗಮ್ ತೆಪ್ಪಾರ ಫಾರಮ್ ಅಲ್ಲ ಹೀರೇನು ಕಟ್ಟುವಂತಲ್ಲ ಆಮ್ಯಾಕ ಅಲ್ಪ ಮಾತು ಮಲ್ಲೇಜ್ ಅದೇಯ ನೆತ್ತಲ್ಲಿ ಪೊಗ್ಗುಗನ ಆಮ್ಯಾಕೆ ನೆತ್ತಲ್ಲಿ ಪೊಗ್ಗುಗನ ಕಲೆಕ್ಷನ್ ಇದೆಯಾ ಪಕ್ಕಡ ಕಾಸು ಜಾಸ್ತಿ ಐಟೈಕ್
ಮಸ್ತ್ ಜಾಸ್ತಿ ಅದು ಅಂಚ ನುದುಲೆ ಪೋಪುನ ಬರ್ಲುದುಲೆ ಅಲ್ಲಿಗೆ ತೂಲಿಗೆ ಅಲ್ಲಿತ ಇನ್ನ ಅವಿಂಚಿ ಬಂದ್ಬಿಡಕ್ಕೆ ಎಕ್ಸ್ಲೇಟ್ರ್ ಎಕ್ಸೈಟೆಡ್ ತಪ್ಪೆ ಐಕ್ಕಿದಾತ ಪನ್ಪುನ ಅವು ಐಟ್ ಬರ್ತದಲ್ಲ ಬರ್ತದನದು ಐಟ್ ಅಲ್ಲೇ ಪೋಡಿಗೆ ಆಪುನ ಅಂತೂಕ ಎಕ್ಸಲೇಟೆಡ್ ಬರ್ತ ಕೈ ಪತ್ತರಿಜ್ಜಿ ಹೊರ್ತೆ ಓಡು ಪೂರ್ಣ ಒಂದು ಐಟೆ ವಿತ್ತು ಅಂದು ಮಿತ್ತರ್ನಾಗವೆಲ್ಲ ತಿತ್ತು ಮಾಕ್ರ ಹೊಡಿಚ ಈ ಹೊರ್ತಿಯ ಪೋ ಏ ಅಲ್ಲೊಟ್ಟಿಗೆ ಹೋಗ್ಬುಣ್ಣಿ ಪೊಣ್ಣು ಆಂಡ ಬರ್ತೀಯಲ್ಲ ಛೇ ಬಾಲೆಯ ಛೇ ಮಂತ ಪೊಯ್ ಫಾರಮ್ ಶೋಕುಂಡ ಯಾಲ್ಲ ಫಸ್ಟ್ ಟೈಮ್ ಬಂದಾಗ ಇಂಚೆನೆ ಮಂತಂತೆ ಗೈಸ್ ಬೆಲ್ಲ ಇನ್ಕ್ಲೂಡೆನ್ ಬೆಲ್ಲ ಬಂದಾಗ ಇಂಚೆನೆ ಮಂತಂತಲ್ಲೇ ಐಟ್ ಬರ್ತಾರೆ ಬೆಲ್ಲ ಈತು ಬೇಗ ಬರ್ತಾಳ ಅಲ್ಲಿ ಬರ್ತಾರೆ 1 ಗಂಟೆ ತೊಂದಲ್ಲ ಪೊಯ್ ಅಷ್ಟು ಒಳ್ಳೆ పోయి మొక్కలు పనుకుంటా అద పండ స్నో వరల్డ్ ఉండతే ನಮ್ಮ ಇನ್ಸ್ಟೆಡ್ ಪೂರ ಬರೋಂತುಂಡು ಸ್ನೋತ ಅಡೆ ಪೋಯಿ ಪಂದು ಐಕ್ ಒರಿಯಾಗ 540 ಸಮಥಿಂಗ್ ದತ್ತೊಂದು ತೂಕದ ಅದಂದು ಪೋಯಿ ಆಪುಂಡ ಪೋಯಿ ನಿಜನ ಇಜ್ಜಿ ಕಾಸ್ಟ್ಲಿ ಅಂಡ ಬೊಚ್ಚಿ ಜಾಸ್ತಿ ಅಂಡ ಪೂರ ಅವಳೆ ಉಳ್ಳೇರು ಮಾತು ಜನಕ್ಕೆ ಸೇರ್ದಿನ ಅವಳೆ ತುಳೆ ಪೊಯ್ ಸೇರ್ದಿನ ಪೊರ್ಲು ತುಳೆ ಏತು ಜನ ಸೇರ್ದೇರು ಭಾರಿ ಶೋಕುಂಡು ಇದ ಹಿಡ್ದು ಶೋಕುಂಡು ಉಲ್ಲ ಹಿಡ್ದು ಏತ್ ಶೋಕುಪ್ಪು ಇಂದೆ ಮೂಲ್ ಜಾಕೆಟ್ ಪೂರ ಪಾಡೊಂದುಳ್ಳೇರು ತೋಲಿ ಅವ ಆನೆದೊಟ್ಟಿಗೆ ಫೋಟೋ ತಕ್ಕೊಡಿ ಶೋಕುಂಡು ಶೋ ಫ್ಯಾಂಟಸಿ ಫೋಟೋ ಕಲೆಕ್ಷನ್ ಮಸ್ತ್ ಜನ ಉಳ್ಳೇರೈತೆ ರಶ್ ತೂವಳಿ ಲೈನ್ ತೂಳೆ ಎಂಚ ಪೋಪುಣಿ ಇದಕ್ಕೆ ಪೋಯಿ ಪಂದು ಬೈದೀನಿ ಎಂಕಲ್ ದೆಕ್ಕೆ ಪೋಯಿ ಪಂದು ಬೈದೀನಿ ತೂಕ ಎಂಚಿನ ಹಾಕೊಂಡೊಂದು ಆಯ್ತಾ ಉಳ್ಳೈಟ್ ಸಮೇತ ರಶ್ ಉಂಡು ಲೈನ್ ಉಂಡು ಪೋಯಾ ಒಂದಿಲ್ಲ ಟಿಕೆಟ್ ದೆತ್ತ ಟಿಕೆಟ್ ಎತ್ತಾಂಡು ಹೌದಾ 1000 ತಗ 1590 ಅಂಡು 3 ಜನತ ಬೆಳಗ್ಗೆ ಹಾಫ್ ಇಜ್ಜಿ ಅವು ಸೈಜ್ ಲೆಕ್ಕ ಬರ್ಕೊಂಡು ಫುಲ್ ಅಂಚ ಪೋಪುನು ಉಳಾಯಿಗೆ ಲೈನ್ ಉಂಡು ಮಾತ್ರ ನಲ್ಲ ಪೋಯರೆ ಮಸ್ತ್ ಕೊಡ್ತು ಬೋಡು ಕಿಡ್ಸ್ ಉಂದು ಎಲ್ಲಿ ಕುದ್ಯದವು నువ్వు టైం లిమిట్ ఉండయా ఇన్ఫర్మేషన్ కొరకు ಅದಕ್ಕೆ ಟೈಮ್ ಲಿಮಿಟ್ ಉಂಡಾಯ್ತು ದಾದ ಗೊತ್ತಿಜ್ಜಿ ಎಂಕೆ ಇನ್ಸ್ಟಾಗ್ರಾಮ್ ಇತ್ತಿನ 1 ಅವರ್ ಹೋಗೋಲಿ ನೈಟ್ ದಾದ ಗೊತ್ತು 1 ಅವರ್ ಅದು ಕೊಡು ಐ ಥಿಂಕ್ ಯಾ ಲೇಟ್ ಆಫ್ ಜೋಕುಲು ಬಾರ್ದೇರೆ ಧರ್ಮಗುಂಡ ಗೊತ್ತಿಜ್ಜಿ ತಿನಿಯರೆ ಕಾಸು ಕೊರಂಡ ಧರ್ಮಗುಂಡ 500 ಬರ್ಪುಂಡ ಪೂರ ಜನ ಕಾಸು ಕೊರ್ದು ಪೀರ ತಿನ್ನೋಡ ಗೊತ್ತಿಜ್ಜಿ ಈಟ್ ಆ್ಯಂಡ್ ಪ್ಲೇ ಪಂದುಂಡು ತೂಕ ಉಲ್ಲ ದಾದಪುರ ಉಂಡೋದು ಒಂದುಂಡು ಬ್ಯಾಗ್ ಮಾಡ್ರ ಒಂದಿಜ್ಜಿ ಚಿರೋದಲ್ಲ ಮಾತೆಲ್ಲ ಉಂತಿದ್ದಾರೆ ಎಂಗ್ಲನೆ ತಗೊಂಡುಳ್ಳೇರು ಸಾಕ್ಸ್ ಶೂ ಸೈಜ್ ತೂದು ಅಕ್ಲೆ ಕೊಪ್ಪೇರು ಜಾಕೆಟ್ ಪೂರ ಕೊರಿಯೇರ್ಗ ಪಾಡೋದಿಲ್ಲ ಪಾಡೆ ఏంటది అమ్మేక రెడీ ఆయా గ్యాస్ అలా ముందు పాడు గమ్మర్సి కట్టింది పోయి ఎంగి చలి చలి ఇత్తేనే ఉందో అందుండు ఫుల్ తండ వందుండు కారు ఫుల్ తూక ఉలైపోయి యాన్ జస్ట్ వీడియೋ ಮಾಡ್ಕೊಂಡು ಒಂದು ನಿಮಿಷ పోయి ಫುಲ್ ಕೂಲ್ ಉಂಟು ಕೋಲ್ಡ್ ಉಂಟು ತುಲೆ ಪೂರ ಗಬ್ಬಂದುಳ್ಳೇರು ಜಾರಿ ಜಾಲಿ ಫುಲ್ಲು ಒಮ್ಮೆ
ಅಷ್ಟೇ. ನೆಕ್ಸ್ಟ್ ಅಂಚಲ್ಲ ವಿಡಿಯೋ ಅನ್ಪುಗ ಏ ವನಿತಾ ಕೋಡಿಗೆ ಅವೊಂದು ಕುದುರೆಗೆ ಕೋಡಿಗೆ ಅವನದೇ ಬಲ್ಲ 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 ರೈಡ್ ಅಕ್ಕಲ್ಲ ಯಾವ ಅವತ್ತು ಅಕ್ಕ ಅಕ್ಕ ಅಲ್ಲ ನೆಕ್ಸ್ಟ್ ಅಕ್ಕ ನೆಕ್ಸ್ಟ್ ಅಕ್ಕ ಒಳ್ಳೆಯರು ಬಟ್ ಮೂಲ ಕೋಲ್ಡ್ ಒಂದು 10 ಡಿಗ್ರಿ ಸೆಲ್ಸಿಯಸ್ ಅದಲ್ಲ ಆತು ಕೋಲ್ಡ್ ಉಂಡಿಗೆ ಒಮ್ಮೈ ಗಾಡ್ ಹಿಂಗೆ ಆವಂದಿದ್ದು ಪಾತೇರಲ್ಲ ಮೂಗು ಪೂರ ಕೋಲ್ಡ್ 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 ಉಂಡು ಅಂಚ ಏನು ಅಕ್ಕ ನಕ್ಲೈಟ್ ಸ್ಲೈಡ್ಗೆ ಹೋಗ್ತಾರೆ ಆನೆ ಕಡೆ ಬೋದು ಬತ್ತೆ ನಾನು ವೀಡಿಯೋ ಮಾಡಿ ಬರ್ತಿರ್ತಿದ್ದೀನಿ ಆ ಒಂದಿಜ್ಜಿ ಅಲ್ಲ ಎಕ್ಸ್ಪ್ರೆಷನ್ ಏ ಮೆಲ್ಲ ಊರ ಐತೆ ಚಪ್ಪುಣಗ ಚಪ್ಪುಣಗ ಮೆಲ್ಲ ಪತ್ತು ಕೈ ಬತ್ತು ಫ್ರೀಸ್ ಆದಿತ್ತು ಫುಲ್ ಐಸ್ ಅದು ಕೈ ಪೂರ ಮರ ಕಟ್ಟಲಕ್ಕ ಆದಿತ್ತು ವೈಡಿಯೋ ಅಂತಾರೆ ಮೊಬೈಲ್ ತೆಪ್ಪೇರು ನಾವು ನಿಜ ನೈಕ್ ಮಾಡೋದ್ಯಾನ ಮೊಬೈಲ್ ಕಿಸ್ ಹಿಡಿದಿದ್ದು ಸೀದಾ ನಡ್ಕೊಂಡು ಅಂತ ಇತ್ತ ಎಣಪ್ಪ ನನಗೆ ವೀಡಿಯೋ ಮಾಡ್ಕೊಡೋದು ಸೊ ಇತ್ತ போந்தல ஸ்பார்க் போயிருந்தோரா ஸ்பார்க் போது ఒక పోపు నిల్లాడే పోయి అక్కడ పోందులే ఇంకొంచూరు ಐಟಮ್ಸ್ ಆಡ್ತಾನೆ ಪಣ್ಣ ಅಂಚ ಜಾಸ್ತಿದಲ್ಲ ಕಾಸ್ತಾಕ ಜಸ್ಟ್ ತಿಂಡಿ ಬೊಕ ಕೆಲವು ಹ್ಯಾಂಡ್ ವಾಶ್ ಪೂರ ಆವಡಿತೀನಿ ಸೋಪ್ ಆವೋಡು ಅಂಚ ತೂಯರ್ ಬತ್ತೀನಿ ಅಕ್ಲ ಅಲ್ಪ ತೂಂದುಲೇರ ಅಲ್ಲಿಗೆ ಶರ್ಟ್ ಆವಡು ಅಂಚ ಒಂದು ರಾಗಿ ಮಿಕ್ಸರ್ ಎಂಗ ಅಂಕಲ್ಗೆ ಬೋರ್ಡು ರಾಗಿ ಮಿಕ್ಸರ್ ಅಂಚ ತಂಡ ಎನ್ನ ಅಮ್ಮನ ವೆಗ್ಗೆಗೆ ಬೊಕ್ಕಂದು ಪೂರ ಏನು ಇಲ್ಲದೆ ತೊಣ್ಣಿ ಒಂದು ಹಾಲು ಅಜ್ಜಿಲಾಡಿದೆ ತೊಣ್ಣಿ ಒಂದು ಎಂಕ್ಲೆಗೆ ಹ್ಯಾಂಡ್ ವಾಶ್ ಬಿಸ್ಕೆಟ್ ಪೂರ ಏನು ತೊಣ್ಣಿ ಇಂಚೆನೆ ಟೀ ಶರ್ಟ್ ಅಲ್ಲಿಗೆ ಮೆಗ್ದಿಗಿದೆ ತೊಣ್ಣ ಬೊಕ್ಕ ಬಿಸ್ಕೆಟ್ ಪೂರ ಆಯ್ ಬೊಕ್ಕ ಮೂಲ್ ಬೈದ ಸ್ಪಾರ್ಕ್ ಬೈದಂದೆ ಮೂಲ ಆರ್ಡರ್ ಮಂತಲ್ಲ ಮಿನಿ ಪಿಜ್ಜಾ ಪೂರ ಅಂಚ ಬರ್ಕೊಂಡಿತ್ತ ಪಿಜ್ಜಾ ಪೂರ ಒಂಚೂರು ತಿನ್ನಟ್ಟಿಗೆ ಒಂದು ಆಗ್ತದೆ ಇವಾಗ ಏ ಪೂರ ನಿನ್ನತ್ತ ಚೂರು ಪಿಜ್ಜಾ ರೆಗ್ಯುಲರ್ ವೆಜ್ ವೆಜ್ ಕೋಲ್ಡ್ ಚಿಕನ್ ಕೋಲ್ಡ್ ಚಿಕನ್ ಬರೀ ವೆಜ್ ಬರೀ ಸಮೋಸ ಬೆಲೆಗೆ ಬರ್ಚಿಗೆ ಪಿಜ್ಜಾ ಬರ್ಚಿಗೆ ಪಿಜ್ಜಾಗೆ ಓಯ್ ರಾಧ ಹಿವಿ ಅರ್ಚಲ್ಲ ಹೋಗು ಬಸ್ ಪಂಡ ಬಸ್ ಒಂದು 7 ಇರುವಾಗಿತ್ತು ಆಡ ಬೊಕೊಂಜಿ ಕೇಂದ್ರ ಅಕ್ಲು ಪಂಡೆ ಬಿದ್ದಾಡು ಬಂಡೆ ನಾನು ಉಂಟಿತ್ತೆ ಶೂರು ಕೊಡ್ತು ಬಸ್ ಒಂದು 7 ಇರುವಾಗಿತ್ತು ನಾನು 7 ಗಂಟೆ ಅನ್ನ ಪಿದ್ದಾಡಿಯ ಇತ್ತ ಬೈಪಾಸ್ ಇರಲಿಲ್ಲ ಎಲ್ಲಾರ ಅವ್ನು ಬರ್ತಾನೆ ಬೈಪಾಸ್ ಇರಲಿಲ್ಲ 6 ಬರ್ತಾ ಅಂತ ಇರ್ತಲ್ಲ 2 ಬರ್ತಾ ಇರುತ್ತೆ ಬೊಕಾರ್ನಡಿಗೆ ಪೋಪು ನಿಲ್ಲಾಡಿ ನಾನು ಆಡಿ ಈ ಬ್ಲಾಗ್ ನಿಡೆಗೆ ಹೆಂಗೆ ಮಾಡ್ತೆ ನಾನು ಯಾನಿಗ್ಲಿಗೆ ನೆಕ್ಸ್ಟ್ ಬ್ಲಾಗ್ ಇರ್ಬೇಕು ನಾನು ಚೂರು ಬೋದು ಬಚ್ಚದು ಚೂರು ಕುಲ್ಲುದು ಮೀದು ಬೊಕ ವನಸ್ಪುರಂಡು ಬೊಕ ಚೆಪ್ಪು ಇಲ್ಲಾಗ್ಬೋದು ಸೊ ಇತ್ತ ಈ ಬ್ಲಾಗ್ ನಿಡೆಗೆ ಎಂಡ್ ಮಾಡ್ಪೆ ನೆಕ್ಸ್ಟ್ ಬ್ಲಾಗ್ ಇರ್ಬೇಕೀಗ